ಅಲ್ಲ ಅರ್ಜೆಂಟ್ ಬದನೆ ಸಾಹಿತ್ಯ ಬಂದ ಲೆಕ್ಕ ಏನಿಚ ಉಂಡು ಹಾಯ್ ಗಾಯ್ಸ್ ನಮ್ಮ ಇಲ್ಲಿ ಸೋಯಾಬೀನ್ದ ಬಿರಿಯಾನಿ ಮಲ್ತೊಂದಿಲ್ಲ ಒಂದು ಎಂಕಲ್ಲ ಆಂಟಿ ಬೈದಿರು ಪಂಡ ಅಮ್ಮನ ಮೆಗ್ದೀನ್ ಮಕ್ಕಳು ಟ್ವಿನ್ಸ್ ತುಲೆ ಸೇಮ್ ಉಳ್ಳರ ಅಲ್ಲ अरे कहना क्या चाहते हो मेरे ब्लॉग में पर स्टार्ट आए बका दादा ना मुझे सेफ अला ನಮ್ಮತ್ತೆ ಪ್ರಿಪರೇಷನ್ ಮಾಡ್ತಂದಿಲ್ಲ ಫುಲ್ ಸೋಯಾಬೀನ್ ಮಲ್ಪರೇಕ್ ಸೋಯಾಬೀನ್ ಬಿರಿಯಾನಿ ಸಾರಿ ಹೇ ಗೈಸ್ ವೆಲ್ಕಮ್ ಬ್ಯಾಕ್ ಟು ಅ ನ್ಯೂ ಬ್ಲಾಗ್ ಸೊ ಸಡನ್ ಬ್ಲಾಗ್ ಮತ್ತೊಂದಲ್ಲ ದಾಯಿ ಪಂಡ ನಮ್ಮ ಮುಲ್ಪ ಬರ್ಸ ಬೈದಾನೆ कौन है ये लोग कहाँ से आते हैं ಸೊ अभी जस्ट ये गिला गिला रोड पूरा ठंडी ठंडी नंबर कने लेती तो वाह ये अच्छे है वेदर अच्छा है ना आप नीचे जाके आया नहीं ऊपर से ही मैं देख रही थी ना उधर तो ले गाइस हमारे साइड उधर ग्राउंड है ना हाँ वहाँ से साफ ಸೊ ಏನೊಂದು 5 ಮಿನಿಟ್ಸ್ ಬಿಡ್ತೈತೆ ಪಾಪತಿ ಇರುತ್ತೆ ಸೊ ಮುಲ್ಪ ಟೈಮ್ ಆತಂಡ ಒಂದು ಸೆಕೆಂಡ್ ಸೊ 7:14 ಆತಂಡ ನಮ್ಮ 7:30 ತುಲೆ ಪೋಯ್ ಯೂಶ್ವರ ವೆದರ್ ತುಲೆ ಗೈಸ್ और ಬರ್ಸ ಬರ್ ಮೇಲೆ ಯಾರು ಸೊ ಬರ್ಸ ಬರ ಮಸ್ತ್ ಖುಷಿ ಹಾಕೊಂಡು ಬಾಕಿತ್ತೆ ಮುಲ್ಪ ಒಂದೊಂದೇ ಚಳಿ ಸ್ಟಾರ್ಟ್ ಆತಿ ನಾತಿ ಸೊ ನಾ ಪೋಯ್ ಇನ್ನಿತ ಕಂಟೆಂಟ್ ಉಂದೆ ಗೈಸ್ ಲೆಟ್ಸ್ ಗೋ गाइस फर्स्ट टाइम व्लॉग मानपुनु एंड ते लक्कीनी मी फ्रेंड येता अंचलेट लक्कीनी ಐರೋತ್ ಏಪಲಮ್ಮ ಬುಕ್ ಪುಜೇರು ಒಂಜಿ ಬೇಗ ಒಂಜಿ ಲಕ್ಕಾಗಿರು ಅಂಚ ಇತ್ತ ಅರ್ಥ ನಾನು ಒಚ್ಚೋಡು ಒಚ್ಚದೇವಕ್ಕೆ ತಿಕ್ಕೋದು ಒಂದು ಲಪ್ಪಿತಾಯಿ ಓ ಮುಲ್ಪ ಏನ ಉಲ್ಪ ಮಿರಡ್ ಚಾತಂಡು ಇತ್ತಂತ ಬೇತೆ ನೋಡಿ ಮಾರೆ ಸೊ ಓ ಮೈ ಗಾಡ್ ಗಾಳಿ ತುಳು ಗೈಸ್ ಬರ್ಸ ಬರೋದುಂಡು ಪೂರೊಂದುಂಡ ಪನಿ ಸೊ ಬರ್ಸ ಬತ್ತಂತ ನೆನೆಕ್ಕದ ಪಂಡ ರೂಮ್ಗೆ ಹೋಗ್ತೀನಿ ಅಂಚಲ್ ನೆನೆ ಬಕ್ಕ ಉಲೈ ಪೋರ್ಲ ಉಂಟು ರಿಸೆಪ್ಷನ್ ಮಸ್ತ್ ಸ್ಟ್ರಿಕ್ಟ್ ಉಂಟು ಒಂದು ಸೆಕೆಂಡ್ಗೆ ಬರ್ಸದ್ದು ಬ್ಯಾಕ್ ಕ್ಯಾಮ್ರಾ ದೂರೊಂದುಂಡು ಬರ್ಸ ಸೊ ಪೂಯ್ ನಾನು ರೂಮ್ ಹೋಗ್ತೆ ಬರ್ಸ ಮಸ್ತ್ ಮೆಲ್ಲ ಮೆಲ್ಲ ಬರ್ಬೋದು ಜೋರನ್ನು ಬತ್ತ ಬರ್ಬೋದು ಜೋರು ಬತ್ ನಾನು ಬಾಲ್ಕಂಡ್ ತೋರಿ ಅಲ್ಪ ಸೊ ದಿಸ್ ಇಸ್ ದ ವೆದರ್ ಪೂಯ್ ನಮ್ಮ ಹಾಯ್ ಗುಡ್ ಮಾರ್ನಿಂಗ್ ಗೈಸ್ ಎಂಟೆಂಟು ಸೊ ನಾವು ಪಕ್ಕ ಸಿಕ್ಕಿದ ಈಗ ನನ್ನ ಕಸಿನ್ಗಳು ಬಂತಾಗ ನೆಕ್ಸ್ಟ್ ಬ್ಲಾಗ್ ಬರ್ಕೊಡಿ ಇದನ್ನು ಎಲ್ಲ ನಂದು ಬ್ಲಾಗ್ ಕಂಟಿನ್ಯೂ ಬಾಯ್ ಬಾಯ್ ಜಂಪಿದರನ್ನಲ್ಲ ಮುಲ್ಪ ನಂಗೆ ಪೂಜೆ ಉಂಡಿಗೆ ಅಂಚ ಅಡೆ ಪೋಪಿನಿಂದು ತೆಪ್ಪಿದರೆ ಪಕ್ಕ ತಿಕ್ಕೋಯ್ Guys, itu batte. Nana. There ya guys. ಬರೋಲ್ಲ ಉಪ್ಪರ್ ಇಲ್ಲಿ ಉಂಡ ಎಂಕೊಂದು ನಾನು ತಾಯಿ ಅಂಚಿ ಪೋಪು ಬಾಯ್ ಕೆಲವೊಂದು ಸಂಡದ ಅವಸ್ಥೆ ರೂಮ್ ಲಾಕ್ ಮಾಡ್ಬೇಕು ನಾಯ್ದೆಲ್ಲ ಪಿದೆ ಒಂದು ಕೊಡೋದು ಅರ್ಜೆಂಟ್ ಬದನೆ ಸಾಹಿತ್ಯ ಬಂದ ಲೆಕ್ಕ ಹೋಗ್ಲಿ ಮಾತಿ ಪೂಜೆ ಸಂಡೆ ಫೈನ್
ನಮ್ಮ ಇತ್ತ ಪೂಜೆಗೆ ನಮ್ಮ ಅಣ್ಣನ ಪೋಪುನಿ ಬೈಜ್ ಅಪ್ಪು ಪೋಯರು ಬತ್ತೀರ್ಗಾಯ ಹಾಕಿರ್ಲಿ ಹಾಕಿರ್ಲಿ ನಾಚ ಬಕ್ಕ ತಿಕ್ಕಗ ನಮ್ಮನ ಸೋಯಾಬೀನ್ ಬಿರಿಯಾನಿ ರೆಡಿ ಆಂಡ್ ಬಾಲ್ಕನಿ ಇವತ್ತು ಗೊತ್ತೇ ವೆದರ್ ಇಂಚ ಉಂಡು ಸೊ ನಿಕ್ಲೆ ಏರ್ಪೋರ್ಟ್ ಅಲ್ಪನೆ ಅಲ್ಪ ಫ್ಲೈಟ್ ಹೋಗಿನ ತೋಜಿ ಆ ಪಾತನ ಕೇಂದ್ರ ಜಿಂಗ್ಲ ಗೊತ್ತುಜ್ಜಿ ಸೊ ಮುಲ್ಪ ಸ್ಟೇಡಿಯಂ ಉಂಟು ಸೊ ಫ್ಲೈಟ್ ಮತ್ತು 5 ನಿಮಿಷ ಹೊರಗೋಗ್ತವೆ ಅಂಜಿದೋಕ ಅದೇ ಫ್ಲೈಟ್ ಬರ್ತೇನೆ ಬಾಯ್ ಬಾಯ್ ಮ್ಯಾಂಗ್ಳೂರ್